ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ನಮ್ಮ ಸೂರನ್ಲ ಮುಂಗೆ ಬತ್ತಿನ ಕಡ್ಲೆ ಪಾಡ್ದು ಒಂಜಿ ಗಸಿ ಮಲ್ಪುಗ ಮಸ್ತ್ ಶೋಕ್ ಆಪುಂಡು ಉಂದು ನಮಕ್ ಉನಿಯರೆಗ್ ಎಂಚ ಮಲ್ಪುನು ಐಕ್ ದಾದ ದೆತ್ತೊಂದೆಂದು ಪನ್ಪೆತೊಲೆ. ಫಸ್ಟ್ಗೆ ಅನ್ಮೂಲು ಮುಂಗೆ ಬೈದಿನ ಕಡ್ಲೆ ದೆತ್ತೊಂದೆ. ಅವು ಕಡ್ಲೆನ ನಾನು ಒಂಜಿ ದಿನ ಫುಲ್ಲು ಬೊದುಲ್ಪದೀದು ಒಂಜಿ ಕುಂಟುಡು ಕಟ್ಟದು ದೀದಿತ್ತೆ. ಅವು ಈತು ಮುಂಗೆ ಬೈದನು ಅಂಚನೆ ಒಂಜಿ ಪೀಸ್ ಸೂರನ್ ಐತ ಫುಲ್ಲು ದೆತ್ತದು ಐತ ಸೂರಂದ ಸ್ಕಿನ್ ದೆತ್ತದು ಬೊಕ್ಕ ಅವೆನ ಕ್ಲೀನ್ ಮಲ್ತು ದೀವೋಡು. ಫಸ್ಟ್ ಇತ್ತೆ ಒಂಜಿ ಬಿಸಲೆಗ್ ಕಡ್ಲೆ ಪಾಡಿಯ ಬೊಕ್ಕ ಉಪ್ಪು ಪಾಡ್ದು ಐಕಿತ್ತೆ ನಾನು ಒಂತೆ ಚೂರು ಹಿಂಗೆ ಪಾಡುವೆ. ಹಿಂಗೆ ಪಾಡ್ನು ದಯಪಂಡ ಕಡ್ಲೆ ಗ್ಯಾಸ್ಟಿಕ್ ಅಂದು ಕೆಲವರ ಪ್ರಾಬ್ಲಮ್ ಇತ್ತಂಡ ಚೂರು ಹಿಂಗೆ ಪಾಡೋಲಿ ಬೊಕ್ಕ ತುರಿ ಮೂಲು ಪಾಡ್ದೆ. ಮೂಲತೊಂಜಿ ಮೂಜಿ ಲೋಟೆ ನೀರು ಪಾಡುವೆ ನಾನು ಅವೇನು ಬೇಯರೆ ದಿಕ್ಕ ನಮ್ಮ ಬೊಕ್ಕ ಸೂರನನ್ನು ಕ್ಲೀನ್ ಮಲ್ತದು ತುಲೆ ಐತ ಕಟ್ ಮಲ್ತದು ಇವೊಂದು ಈತ್ ಮಲ್ಲ ಪೀಸಿ ಯಾವು ಇತ್ತೆ ನಮ್ಮ ಟೊಮೆಟೊ ಪ್ರಬೋಡ್ ನಮಕ್ ತುಲೆ ಕೊತ್ತಂಬರಿ ಸೊಪ್ಪು ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚೆಲ್ಲ ಲುಂಬು ದಿವೊಂಡೆ. ಇದು ಒಂಜಿ ಬಣಲೆಗ್ ಒಂಜಿ 2 ಸ್ಪೂನು ಎಣ್ಣೆ ನಿಕ್ಲು ಓವ್ ಯೂಸ್ ಮಲ್ಪುರ ಅವೇನೇ ಪಾಡ್ಲೆ ಯಾನು ದರದೆಣ್ಣೆ ಯೂಸ್ ಮಲ್ಪುನು. ಐಕೆ ಅಂತೆ ಫಸ್ಟ್ ಉರ್ದಬೇಳೆ 1 ಸ್ಪೂನು ಪಾಡ್ದು ಫ್ರೈ ಮಲ್ಪುಗ. ಚೂರು ಉರ್ದಬೇಳೆ ಫ್ರೈ ಆವೊಂದು ಬನ್ನಾಗ ನಮ್ಮ ನೆಕ್ಸ್ಟ್ ಮೆತ್ತೆ ಪಾಡ್ಗ. ಮೆತ್ತೆ 1/4 ಸ್ಪೂನ್ ದಾತಿ ಯಾವು 1 ಸ್ಪೂನ್ ಉರ್ದಬೇಳೆ ಮೆತ್ತೆ 1/4 ಸ್ಪೂನು. ನೆಕ್ಸ್ಟ್ ನಮ್ಮ ಚೂರು ನೇನು ಫ್ರೈ ಮಲ್ಪುಗ. ಒಂತೆ ಫ್ರೈ ಆಯ್ನೆಡ್ ಬೊಕ್ಕ ನಮ್ಮ ಒಂಜಿ ನೀರುಳ್ಳಿನ ಕಟ್ ಮಲ್ತು ದೀವೊಂದೇನ ಆಲ್ರೆಡಿ ಅವೇನು ನಮ್ಮ ಐತೆ ನೆಕ್ ಪಾಡ್ಗ. ಒಂಜಿ ನೀರುಳ್ಳಿ ಕಟ್ ಮಲ್ತು ದೀವೊಂದೆ ತುಲೆ ಅವೇನಿತ್ತೆ ನೆಕ್ ಪಾಡ್ಯ. ನೆಕ್ ಪಾಡ್ದೆ ನಮ್ಮ ಕ್ಲೀನ್ ಆದ ಫ್ರೈ ಮಲ್ಪುಗ. ಒಂತೆ ಬ್ರೌನಿಶ್ ಚೂರು ಬ್ರೌನ್ ಆವೊಂದು ಬಂದಾಗ ನಮ್ಮ ನೆಕ್ಸ್ಟ್ ಐಕ್ ಬೇರ್ ಸೊಪ್ಪು ಪಾಡ್ಗ. ಬೇರ್ ಸೊಪ್ಪು ಪಾಡ್ದು ಚೂರು ಫ್ರೈ ಮಲ್ಪೊಡು ಇಂಚನೆ ಫ್ರೈ ಮಲ್ಪಲೆ. ಇಂಚನೆ ನೀಟ್ ಫ್ರೈ ಮಲ್ತ ಆಯ್ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಮುಂಚಿನ ಪಾಡ್ಗ. ಯಾನೊಂಜಿ ಎನ್ಮರ್ದು 10 ಮುಂಚಿ ದೆತ್ತೊಂದೆ ಕೆಂಪು ಮುಂಚಿ ದಯಪಂಡ ನಮಕ್ ಕಾರಾಗ ಯಾನ್ ಕಾಯಿ ಮುಂಚಿಲ ಪಾಡೊಂದುಲ್ಲೆ ಕಡೆವನ ಐಕ್ ಮುಲ್ಪ ಮುಂಚಿ ಅಂತೆ ಕಮ್ಮಿ ದೆತ್ತೊಂಡ್ಲೆ ನಿಗುಲು ಫ್ರೈ ಮಲ್ಪರೆಗ್ ಒಂಜಿ 10 ಮುಂಚಿದುಲೆ ಯಾವು ಎನ್ಮರ್ದು 10 ಮುಂಚಿ ದೆತ್ತೊಂಡ್ಲೆ. ಜಾಸ್ತಿ ಖಾರ ಇತ್ತಂಡ ಬೊಕ್ಕಲ ಕಮ್ಮಿ ಮಲ್ಪಲೆ ಒಂದು ಕಮ್ಮಿ ಖಾರ ಇತ್ತಂಡ ಒಂಜಿ 10 ಮುಂಚಿ ಪಾಡೊಲಿ. ಇತ್ತುಲೆ ಒಂದೇನು ಇಂಚೆ ನೀಟಾದ ಫ್ರೈ ಮಲ್ತದ ಆಯ್ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಜೀರಿಗೆ ಪಾಡೋಡು ಮಾತ್ರ ಮುಂಚೆ ಚೂರು ಫ್ರೈ ಆವಡು ತುಲೆ ಇಂಚನೆ ನೀಟಾದ ಫ್ರೈ ಆಯ್ಬೊಕ್ಕ ಇದು ನಮ್ಮ ನೆಕ್ ಜೀರಿಗೆ ಪಾಡೋಡು ತುಲೆ 1 ಸ್ಪೂನು ಜೀರಿಗೆ 1 ಸ್ಪೂನು ಜೀರಿಗೆ ಪಾಡಿ ಐತೆನು ಒಂದೊಂಚೂರು ಫ್ರೈ ಮಲ್ಪುಡು ತುಲೆ ಈ ಕಡೆ ಆ ಉರ್ದ ಬೇಳೆಯನ್ನು ಒಂತೆಂತನೇ ಫ್ರೈ ಮಲ್ತದ್ದು ದೀವೊನೆ ದಯಪಂಡ ಜಾಸ್ತಿ ನಿಕ್ಲು ಫಸ್ಟಿಗೆ ಉರ್ದ ಬೇಳೆನ ಕರ್ಂಚ ಎರಡ ಇತ್ತೆ ನಿಗ್ ಲಾಸ್ಟ್ ನಾವು ಮಸ್ತ್ ಆಯ್ತಾ ಸ್ಮೆಲ್ ಹಾಳಾಪುಂಡು ಐಕ್ ಮೀಡಿಯಮ್ ಉರ್ದ ಬೇಳೆ ಫ್ರೈ ಆವನಾಗ ನಮ್ಮ ನೆಕ್ಸ್ಟ್ ಮಸಾಲ ಪಾಡೋಡು ಅಂಚ. ಇತ್ತೆ ನೆಕ್ಸ್ಟ್ ತುಲೆ ಒಂದು ಕೊತ್ತಂಬರಿ ಪಾಡುವ ನಮ್ಮ ಕೊತ್ತಂಬರಿನ ಇಂಚನೆ ಫ್ರೈ ಮಲ್ಪೊಡು. ಕೊತ್ತಂಬರಿ ನಿಗಲು ಘಮ್ ಅಂದು ಪರಿಮಳ ಬಂದಾಗ ನಿಕ್ಲೊಂದು ಮಸಾಲ ಫ್ರೈ ಆಣಂದು ಲೆಕ್ಕ ಅವಾಗ ನಮ್ಮ ಸ್ಟಾಪ್ ಮಲ್ತಂಡ ಆಂಡ್ ಜಾಸ್ತಿ ನಮ್ಮ ಫ್ರೈ ಮಲ್ಪುನ ಬಿಡ್ಚಿ ಕೊತ್ತಂಬರಿದ ಪರಿಮಳ ಬಂದಾಗ ನಮ್ಮ ಒಂದು ಬಂದ್ ಮಲ್ಪುವ ಗ್ಯಾಸ್ ತುಲೆ ಐತಾನ ಗ್ಯಾಸ್ ಬಂದ್ ಮಲ್ಪುವೆ. ಬಂದ್ ಮಲ್ತದ ನೆಕ್ ಮೂಜಿ ಪೀಸ್ ಬೆಳ್ಳುಳ್ಳಿ ಪಾಡ್ಯ ಬಂದ್ ಮಲ್ತಿ ಬೊಕ್ಕ ಪಾಡ್ನಿ ನಾನು ಅವು ಬಂದ್ ಮಲ್ತಿಗೆ ಅವು ಚಪ್ಪೆ ಆವಡಿತ್ತೆ. ನಮ್ಮ ಫಸ್ಟ್ ಟೊಮೆಟೊನ ಕಟ್ ಮಲ್ತದು ನಮ್ಮ ಆಲ್ರೆಡಿ ಕಡಲೆ ಬೇಯರದಿತ್ತ ಐಕ್ ಒಂದೇನು ಕಟ್ ಮಲ್ತದು ಪಾಡ್ಗ ಒಂದೇನಿತ್ತ ಕ್ಲೀನ್ ನೀಟಾದ ಕಟ್ ಮಲ್ತದು ಬೊಕ್ಕ ನಮ್ಮ ಐಕ್ ಪಾಡ್ಗತುಲೆ ಐಕ್ ಒಂಜಿ ಪೀಸ್ ಯಾನು ಪುಳಿ ದೆತ್ತೊಂದೆ ಬೊಕ್ಕ ನೀರುಳ್ಳಿ ಒಂದೇನು ಪೂರ ಕಟ್ ಮಲ್ತದಿ ಒಂದೇನಿತ್ತು ನಮ್ಮ ಕಡಲೆ ಬೇಯ್ದನ ಐಕ ಪಾಡ್ಗ ತುಲೆ ಐಕೆ ಪೂರ ಪಾಡ್ಬೆ ಪುಳಿ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಈತ್ ಪಾಡ್ದು ನಮ್ಮ ಅವೇನು ಬೇಯರೆ ದೀಕ ಪುಳಿ ದಾಯ ಪಾಡ್ದು ಪಂಡ ಕೇನೆ ಚೂರು ಕಿರ್ಮುಂಡು ಸೂರನ್ ಐಕೆನು ಚೂರೇ ಚೂರು ಪುಳಿ ಪಾಡ್ನಿ ಕೇನೆ ಕಿರ್ಮುಜಿಂದ ನಿಗುಲು ಪುಳಿ ಸ್ಕಿಪ್ ಮಲ್ಪೊಲಿ ಬೋಡೊಂದು ಹೆಚ್ಚೆ ಮುಲ್ಪ ಚೂರು ಕೇನೆ ಕಿರ್ಮುಂಡು ಇದು ತುಲೆಯನ್ನು ಒಂಜಿ ಗಡಿ ತಾರೆ ದೆತ್ತೊಂದೆ ಆಯ್ತು ಅರ್ಧ ಗಡಿ ತಾರೇನು ಪಿರದು ದೆತ್ತೊನ್ವೆ ನಮಕೊಂದು ಮಸಾಲ ಕಡೆವರೆಗೆ ತುಲೆ ಫ್ರೆಂಡ್ಸ್ ಯಾನ್ ಮೂಲು ಒಂದು ಗಸಿ ಪನೊಂದುಲ್ಲೆ ಸೂರನ್ ಕಡ್ಲೆ ಖಂಡಿತವರ ಟ್ರೈ ಮಲ್ಪಲೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ನಿಕುಲು ಒಂದು ಡಿಫ್ರೆಂಟ್ ಸ್ಟೈಲ್ ಒಂಥರ ಟೇಸ್ಟ್ ಖುಷಿ ಆಪುಂಡು ತಿನಿಯಾರಿಗೆ
ಖಂಡಿತವರ ನಿಗುಲು ಟ್ರೈ ಮಲ್ಪಲೆ ಬೊಕ ಎಂಚಾತನಂದು ಎಂಕ ಕಮೆಂಟ್ ಮಲ್ತದ್ಲ ಪನ್ಲೆ. ಎನ್ನ ಈ ವಿಡಿಯೋನು ತುಯಿನಗಲು ಸಬ್ಸ್ಕ್ರೈಬ್ ಆದಿಜ್ಜಾಂಡ ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ತಿನಗಲೆ ಪೂರ ತುಂಬ ಥ್ಯಾಂಕ್ಸ್. ಇದು ತುಲೆನ ಅರ್ಧ ಗಡಿ ತಾರೆ ಪಿರೆದಾಂಡ್ ಉಂದೆನಿತ್ತೆ ಕಡೆವರೆ ರೆಡಿ ಮಲ್ಪುಗ. ಇದು ಒಂಜಿ ಮಿಕ್ಸಿ ಜಾರಗ ಉಂದೆನ್ ಪೂರ ಪಾಡಿಯ. ನೆಕ್ಸ್ಟ್ ಯಾನ್ ಆಲ್ರೆಡಿ ಕಾಯಿ ಮುಂಚಿ ದೆಕ್ಕದೀತೆ ರಡ್ಡ್ ಕಾಯಿ ಮುಂಚಿ ಇತ್ತೆ ಪಾಡಿಯ. ಬೊಕ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯ ಕಡೆವರೆಗ್. ಬೊಕ ಯಾನ್ ಅವು ಮಸಾಲ ಫ್ರೈ ಮಲ್ತಿತ್ತೆ ಅವೆಲ್ಲ ಪಾಡುವೆ. ಐಕೆ ಪನ್ಯಾನೆ ಕಡೆ ನಿಕಲ್ನ ಒಂತೆ ಕೆಂಪು ಮುಂಚಿ ಕಮ್ಮಿ ದೆತ್ತೊನ್ಲೆಂದು ದಯಪಂಡ ಮೂಲ್ಯನ ರಡ್ಡ್ ಕಾಯಿ ಮುಂಚಿಲ ಪಾಡೊಂದುಲ್ಲ. ಇತ್ತೆ ಉಂದೆ ನಮ್ಮ ಮಿಕ್ಸಿ ಜಾರ ಪಾಡ್ದು ಸಣ್ಣ ಕಡೆದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಕೊಣಕ. ಬೊಕ ನಮ್ಮ ಆಲ್ರೆಡಿ ಅಲ್ಪ ಬೇಯರೆ ದೀತ ಐಕಿತ ನಮ್ಮ ಒಂದು ಸೂರನನ್ನು ಕ್ಲೀನ್ ದೆಕ್ಕದು ಐಕ ಪಾಡ್ಗ ತುಲೆ ಟೊಮೆಟೊ ಬೇಯ್ತುಂಡು ನಮ್ಮತ್ತ ಸೂರನನ್ನು ಐಕ ಪಾಡ್ದು ಬೇಯರೆ ಬುಡ್ಕ. ಸೂರನ್ ಬೇಗ ಬೇಯ್ಪುಂಡು ಫ್ರೆಂಡ್ಸ್, ನೀಗುಲ್ ತೂಲೆ ಸೂರನ್ ಬೇಗ ಬೇಯ್ಪುಂಡು. ಅಂಚದಿಪ್ಪನ ಮಸ್ತ್ ಬೇಯ್ಪೊಡ್ಚಿ ಒಂತೆ ಒಂಜಿ ಮುಕ್ಕಾಲು ವಾಸಿ ಬೇಯ್ತಿ ಬೊಕ್ಕ ನಿಗುಲು ಮಸಾಲ ಪಾಡ್ಲೆ. ಬೊಕ ಮಸಾಲಡ್ ಒಂಜಿ 10 ನಿಮಿಷವು ಕೊದ್ದಿನತ ಅಪಗ ಕುಡ ಬೇಯ್ಪುಂಡು ಅಂಚ ಪನ್ನಿ. ತುಲೆ ಇತ್ತೆ ಒಂದು ಸೂರನ್ ಬೇಯ್ತುಂಡು ನಮ್ಮತ್ತೆ ಮಸಾಲ ಕಡೆದಿತ್ತ ಅವೇನು ನಮ್ಮ ನೆಕ್ ಪಾಡ್ಗ. ತುಲೆ ಮಸಾಲ ಕಡೆದು ಕೊಣತ್ತೆ ಅವೇನು ನೆಕ್ ಪಾಡ್ವೆ. ಒಂದು ಫ್ರೆಂಡ್ಸ್ ಮಸ್ತ್ ನಿಗುಲು ಸಣ್ಣ ಕಡೆ ಒಡೊಂದು ದಾಲ ಇಜ್ಜಿ ಅಂಚ ಬಂದು ಬಜಿ ಸಣ್ಣ ಕಡೆ ಒಂದ್ಲ ಕುಲ್ಲೊಡ್ಚಿ ಒಂತೆ ಮುಕ್ಕಲು ಹಸಿ ಕಡೆಂಡಲ ಯಾವು ದಯಪ ನಮ್ಮ ಗಸಿ ಮಲ್ಪುನು ಮಸ್ತ್ ಸಣ್ಣ ಕಡೆಂಡ ಸೂರಂದ ಗಸಿ ಆತ ಟೇಸ್ಟ್ ಆಪುಜಿ. ಒಂತೆ ಸಣ್ಣ ಕಮ್ಮಿ ಕಡೆಲೆ ಬಾರಿ ಸಣ್ಣ ಕಡೆ ಹೊಡ್ಚಿ ಆತ ಕಡೆದು ಬೊಕ್ಕ ನಮ್ಮನೆಕ್ ಮಿಕ್ಸ್ ಮಲ್ತದು ಇಂಚನೆ ಕೊದ್ದೆರೆ ಬಿಡೋಡ್ತುಲೆ ಈತ ಸಣ್ಣ ಅಂಡ ಯಾವು ಮಸ್ತ್ ಪೇಸ್ಟ್ ಆಪಿನ ಬುಡ್ಚಿ ಮಸಾಲ. ಇತ್ತೆ ನಮ್ಮೊಂದೇನು ಈತೆ ಗಸಿಯ ಇಪ್ಪಡು ಇತ್ತೆ ಉಪ್ಪು ಚಪ್ಪ ಎತ್ತಂಡ ನಮ್ಮೈತೆ ಉಪ್ಪು ಪಾಡೋಡು ನೆಟೆ ಮೂಲು ಚೂರು ಉಪ್ಪು ಚಪ್ಪ ಎತ್ತಂಡ ಐಕ್ಯಾನ್ ಒಂಜಿ ಸ್ಪೂನ್ ಅದು ಉಪ್ಪು ಪಾಡಿಯ. ನನ್ನ ಒಂದೇನು ನಮ್ಮ ಕೊದ್ದೆರೆಗ್ ಮುಚ್ಚಲ ಮುಚ್ಚಿದು ದೀಕ ಒಂಜಿ 10 ನಿಮಿಷ ಹೈ ಫ್ಲೇಮ್ ಇಡೋಣ. ಒಂಜಿ 10 ನಿಮಿಷಡು ಕೊದ್ದಿಯುಂಡು ತುಲೆ ಇತ್ತೆ ಮುಚ್ಚಲ ಮುಚ್ಚುದಿಯ 10 ನಿಮಿಷ ಬುಡ್ಕ ನಮ್ಮ ಇತ್ತೆ ತುಲೆ ಆಂಡ್ ಒಂದು ಕೊದ್ದಿಂಡು ಎಂತೆ ಫ್ಲೇಮ್ ಸ್ಲೋ ದಿಯೆ ಅಂಚ ಒಂಚ ತುಲೆ ಇತ್ತೆ ಒಂದು ಕೊದ್ದಿಂಡು ನಮ್ಮನ ನೆಕ್ ಒಗ್ಗರಣೆ ರೆಡಿ ಮಲ್ಪೊಡು. ತುಲೆ ಫ್ರೆಂಡ್ಸ್ ಏತ್ ಶೋಕು ದಪ್ಪಾದ ಖುಷಿ ಆಂಡ್ ತೂವನಗನೆ ಇತ್ತೆ ತುಲೆ ಒಂಜಿ ಅವೇ ಬಣಲೆಗೆ ಅನ್ನು ಮಸಾಲ ಫ್ರೈ ಮಲ್ತಿನ ಬಣಲೆಗೆ ಒಂಜಿ 2 ಸ್ಪೂನ್ ಎಣ್ಣೆ ಪಾಡಿಯ. ಬೊಕ್ಕ ಐಕೆ ಒಂಜಿ 4-5 ಅರಿ ಬೆಳ್ಳುಳ್ಳಿನ ಗುದ್ದುದು ಪಾಡಿಯ. ಒಂದು ಬೆಳ್ಳುಳ್ಳಿ ಫ್ರೈ ಆನಾಗ ಒಂಚೂರು ಬ್ರೌನ್ ಒಂದು ಬಂದಾಗ ನಮ್ಮ ಸಾಸಿವೆ ಪಾಡೋಡು. ತುಲೆ ಇಂಚೆ ಚೂರು ಬ್ರೌನ್ ಆವಡು ಬೆಳ್ಳುಳ್ಳಿ ತುಲೆ ನೀಟಾದ ಬ್ರೌನ್ ಆಯಿ ಬೊಕ್ಕ ನಮ್ಮ ಒಂದು ಸಾಸಿವೆನ ಪಾಡೋಡು. ತುಲೆ ಐತೆ ಬ್ರೌನ್ ಒಂದು ಬತ್ತಂಡು ಅಲ್ಲೇ ಬ್ರೌನ್ ಆಂಡ್ ನಮ್ಮೈತೆ ಒಂಜಿ ಸ್ಪೂನ್ ಸಾಸಿವೆ ಪಾಡ್ಗನೆಕ್ಕ ತುಲೆ ಒಂಜಿ ಸ್ಪೂನ್ ದಾತ ಸಾಸಿವೆ ಪಾಡ್ಯ. ಸಾಸಿವೆ ಪುಡ ಒಂದು ಬನ್ನಗನೆ ನಮ್ಮ ನೆಕ್ಸ್ಟ್ ಮುಂಚಿ ಪಾಡೋಡು. ಯಾನೊಂಜಿ ರಡ್ಡ್ ಮುಂಚಿ ಕಟ್ ಮಲ್ತದಿ ಒಂದೆ ಕೆಂಪು ಮುಂಚಿನ ಅವೆನ್ನ ಪಾಡ್ಯ. ತುಲೆ ರಡ್ಡ್ ಮುಂಚಿನ ಕಟ್ ಮಲ್ತಿ ಒಂದೆ ಅವೆಲ್ಲ ಪಾಡ್ದು ನಮ್ಮ ನೆಕ್ಸ್ಟ್ ನನ್ನ ನೆಕ್ ಚೂರೇ ಚೂರು ಹಿಂಗೆ ಪಾಡೋಡು. ಹಿಂಗೆ ಪಾಡ್ನು ದಯಪಡ ನಮ್ಮ ಒಗ್ಗರಣೆ ಮಸ್ತ್ ಪರಿಮಳ ಬರ್ಪುಣು ಹಿಂಗೆ ಪಾಡ್ಡ. ಇತ್ತೆನ ಬೇರ್ ಸೊಪ್ಪು ಪಾಡ್ದು ನಮ್ಮ ಒಗ್ಗರಣೆ ಆಡು ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪೊಡು. ಜಾಸ್ತಿ ಫ್ರೈ ಮಲ್ಪೊಡ್ಚಿ ಆಯ್ತಾ ಸ್ಮೆಲ್ ಹಾಳಾಪುಂಡು. ಇತ್ತೆ ನಮ್ಮ ತುಲೆ ನೆಕ್ ಅವೇ ಗಸಿಕ್ ನಮ್ಮ ಒಂದೇನು ಒಗ್ಗರಣೆ ಪಾಡ್ದು ರಪ್ಪ ಮುಚ್ಚಳ ಮುಚ್ಚಿದು ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ಬಿಡೋಡು ದಯಪಂಡ ಇತ್ತ ಸ್ಮೆಲ್ ಪಿದೆ ಪೋರೆ ಬಲ್ಲೆ. ಇತ್ತೆ ಆಂಡು ತುಲೆ ಇತ್ತೆ ನಮ್ಮ ಒಂದೇನು ಮಿಕ್ಸ್ ಮಲ್ಪುಗ ತುಲೆ ಏತ್ ಶೋಕು ಒಂಜಿ ಕೇನೆದ ಗಸಿ ಕೇನೆ ಕಡ್ಲೆ ಗಸಿ ಆಂಡ್ ಒಂಜಿ ಟೊಮೆಟೊ ಸಾರು ಮೀನು ಇತ್ತಂಡ ಈ ಗಸಿ ತೊಟ್ಟು ಉನ್ಪುನ ಟೇಸ್ಟೇ ಬೇತೆ. ವೈಟ್ ರೈಸ್ಗ್ ಪೂರಿ ಚಪಾತಿ ದೋಸೆ ಒಯ್ಕಲ ಒಂದು ಮಸ್ತ್ ಸೂಪರ್ ಕಾಂಬಿನೇಷನ್. ನಿಕುಲು ಖಂಡಿತ ಹೊರ ಟ್ರೈ ಮಲ್ತದು ಎಂಚಾತನೊಂದು ಪನ್ನೀರೆಗ್ಲ ಎಂಕ ಮರಪೊಡ್ಚಿ ತುಲೆ ಫ್ರೆಂಡ್ಸ್ ನಿಕುಲು ಈ ಎನ್ನ ವಿಡಿಯೋ ಲಾಸ್ಟ್ ಮತ್ತು ತುಯಿನೇಕ್ ನಿಗಲೆ ಪೂರಗ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಅಂಚನೆ ನಿಗುಲು ಎನ್ನ ವಿಡಿಯೋ ತೂದಾಯ ಬೊಕ್ಕ ಒಂಜಿ ಲೈಕ್ ಕೊರ್ರೆ ಖಂಡಿತ ಮರಪೊಡ್ಚಿ. ಅಂಚನೆ ಎಂಕ್ ಕಮೆಂಟ್ ಮಲ್ತದ್ಲ ಪನ್ಲೆ ಎಂಚ ಆತಂಡ ಪಂದು ನಿಕುಲು ಪೂರಕುಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿನೈಕ್ಲ ಥ್ಯಾಂಕ್ಸ್. ಮಲ್ಪಂದಿನಗಳು ಖಂಡಿತ ಮಲ್ಪಲೆ ನಿಕ್ಲೆ ಪೂರಗ್ಲೆಗ್ಲ ತುಂಬ ಥ್ಯಾಂಕ್ ಯು.